ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಎನ್ನ ಬುಧರೆ ಜೇಸನ್ ಪಿರೇರ ಯಾನ್ ನಾರ ಹಿಡ್ದು ಬೈದೆ ಯಾನಿನಿ ಸುರುಕು ಕ್ಲಾಸ್ಗೆ ಅಂದು ಬತ್ತೆ ಬುಕ್ ಗೊತ್ತಾಂಡು ಇಂಕ ಮೂಲು ಆಡಿಷನ್ ಉಂಡಂದು ಅಂಚೆ ಸೀದಾ ಬತ್ತೆ ಎನ್ನ ಅಚೀವ್ಮೆಂಟ್ಸ್ ಮಸ್ತ್ ಉಂಡಾಂಡು ಒಂಜಿಲ್ಲ ನೆನ ಬರುಂದಿಜ್ಜಿ ಬುಕ್ ಎನ್ನ ಫ್ರೆಂಡ್ಸ್ನಾಗಲೇ ಮಾತ್ರ ಇಂಕ ಮಸ್ತ್ ಗುರ್ತುಂಡು ಮಾತೆಲ್ಲ ಇಂಕ ಕಾಮಿಡಿ ವೀಸ್ ಅನ್ ಲಿಪ್ಪೇರು ಇಂಕ ನಾಳೆ ಗೊತ್ತಾತಿಜಿ ಇಂಕದೇ ಕಾಮಿಡಿ ವೀಸ್ ಅನ್ ಲಿಪ್ಪೇರು ಅಂದು ಇತ್ತೆ ನಮ್ಮನ ಕ್ಲಾಸ್ ಮಾತ್ರ ಈ ಮೂರು ಮಸ್ತ್ ಜನ ಮೊಬೈಲ್ ಯೂಸ್ ಮಲ್ಪೇರು ಅಂಚನೆ ಇತ್ತೆ ಮೊಬೈಲ್ ಇತ್ತೆ ವಾಟ್ಸಪ್ ಕಟ್ಕೊಂಡು ಐನ ಸಣ್ಣ ಅಲ್ಪೇರು ಏರವರು ದಕ್ಕದು ಬೈ ಇಂಬೆ ದಕ್ಕದು ಹೋತಿ ಇಂಬೆ ನಾಡ್ದುಕೊಂಡ ₹100 ಪ್ರೈಸ್ ₹1,000 ಪ್ರೈಸ್ ಅಂಚನೆ ಒಂಜಿ 2 ವರ್ಷದ ಮಂಚನೆ ಸೆಂಡ್ ಮಲ್ದೆ ಇವರಿಗೆ ಪೋಯೆ ಒಡೆ ಪೋಯ್ ಅಂದಿ ಗೊತ್ತಿಜ್ಜಿ ಒಂತೆ ಸಮಯ ಬುಕ್ ತಿಕ್ಕಿ ಮುಕ್ಳು ವಾಟ್ಸಪ್ ಪೂರ ಸ್ಪ್ರೆಡ್ ಆತನು ಇಂಬೆ ದಕ್ಕದು ಹೋತಿ ಮಾತೆಲ್ಲ ಬತ್ತ ಬಿಡೊಂದಿಲ್ಲ ಇಂಚನೆ ಅಂಡ್ ಇಂಬೆ ಇತ್ತೆ ಕಳವು ಆಯ್ ತಿಕ್ಕಿದ 2 ವರ್ಷ ಅಂಡ್ 2 ವರ್ಷ ಆಯ್ ಬುಕ್ಕಲ್ಲಿ ಅವು ಮೆಸೇಜ್ ನಾನೆಲ್ಲ ಪಾಸ್ ಒಂದೇ ಉಂಟು ಮಾತೆಲ್ಲ ಓಲ್ ತಿಕ್ಕ ಪೂರ ಇಲ್ಲಾಡ್ಬೋದು ಬಿಡುತ್ತೆ ಅವಳು ಸಂತೇಳು ಬಂಗುಡೆ ತೊಂದ್ರೆ ಜಲ್ಪಡ ಹೋಯ್ತು ಹೋಗ್ತೇವೆ ಅವ್ಳು ರೋಡ್ ಸೈಡ್ ಪೋಡಿ ಹಿಂಡ್ರೆ ಜಲ್ಪಡ ಹೋಯ್ತು ಹೋಗ್ತೇವೆ ದಾದ ಮಲ್ಪೇರು ಅಂದೇ ಗೊತ್ತಾವಚ್ಚಿ ಅವು ಬುಕ್ಕ ಒಂಜಿ ಘಟನೆ ತಗೊಂಡ ಇತ್ತೆ ಮಾತೆಲ್ಲ ಬಂದ್ಪೇರು ಇತ್ತೆ ಹೊಸತ್ತು ಮದ್ಮೆ ಪೇರು ಬುಕ್ಕ ಹೊಸತ್ತು ಮೊಬೈಲ್ ತೊಗೊಂಡ್ಬೇಕು ಹೊಸತ್ತು ಮದ್ಮೆ ಪೇರು ಬುಕ್ಕ ಹೊಸತ್ತು ಮೊಬೈಲ್ ತೊಗೊಂಡಾಗ ಮಾತ್ರೆಗಳು ಒಂಜಿ ಬೇಜಾರು ಇಪ್ಪುಂಡು ಚೂರು ವೆಯ್ಟ್ ಮಾಡ್ತಾನೆ ಎಡ್ಡೆ ಮಾಡಲ್ ಬೈದು ಅಂತ ಅಂಚನೆ ಹಾಕೊಂಡು ಬುಕ್ಕ ಏನು ಎಲ್ಲೆ ಪುಣಗ ಮಸ್ತ್ ಜನಕ್ಕೆ ಫ್ರೆಂಡ್ಸ್ ಮಾತಿಪ್ಪೇರು ಏನ್ ಇಲ್ಲಿ ಪುನಃ 3ನೇ ಕ್ಲಾಸ್ ಇತ್ತೆ ಅಪ್ಪನಾಗ ಮಸ್ತ್ ಫ್ರೆಂಡ್ಸ್ ಇತ್ತೇರು ಮಸ್ತ್ ಫ್ರೆಂಡ್ಸ್ ಇತ್ತೇರು ಎಕ್ಸಾಂಪಲ್ ಜಯ ವಿಜಯ ಅಜಯ ಸುಜಯ ರಂಜಯ ರಕ್ಷಿತ್ ರಾವ್ ರಾಂಪ ದುಂಪ ಚೋಮ ಅದುರ ವಿದುರ ಮಧುರ ಪೂರ್ಣಚಂದ್ರ ಅರ್ಧಚಂದ್ರ ರಾಮಚಂದ್ರ ವೀನಚಂದ್ರ ಅಕ್ವಿಲ್ ಅಮರ ಚಂದ್ರನಥ ವೀನನಥ ಮೇಘನಥ ಅನಂತನಥ ರಾಜೇಶ್ ಸುರೇಶ್ ರಮೇಶ್ ವಿಜಯ್ ಸಜಯ್ ಸಂಪದ ಅಜಯ್ ಸುಜಿತ್ ವಿಜಿತ್ ಕರ್ಣಾಕರ ಬಾಲು ವೇಲು ಶಂತರ ನರೇಂದ್ರ ಸುರೇಂದ್ರ ರಾಘವೇಂದ್ರ ಮಹೇಂದ್ರ ಪವನ ಸುಮನ್ ರಾಜನ್ ಮುಕ್ಕಲ್ ಮಾತಿರಲ್ಲ ಇಂಕ ಪನ್ಪನ ಒಂಜಿ ಎಂಕ್ ಮೂಲ್ ಬುಕ್ ಮೂಲ್ ರಡ್ಡು ಸುಳಿ ಉಂಟು ಅಕಲ್ ಪನ್ಪನ ಇನ್ನು ಚಾನ್ಸ್ ಬೇ ನಿನ್ನ ಮಂಡ್ರೆ ರಡ್ಡು ಸುಳಿ ಉಂಡು ನಿಕ್ಕು ರಡ್ಡು ಪೊಣ್ಣು ದಿಕ್ಕುಂಡು ಮಾತೆಲ್ಲ ಜವಾನ ಇತ್ತೇರು ಇತ್ತೆ ನಾಡೊಂದಿಲ್ಲ ಅಕಲ್ ಓಲ್ಲ ರಂದು ಒಂಜಿ ಪೊಣ್ಣು ಬೂರಂದಿಜ್ಜಿ ಅಕಲ ನಾಡೊಂದಿಲ್ಲ ಅನ್ ಟಿಕ್ಕಾಡು ನಾಯಿಗೆ ಹಾಕಲೆ ಮುಕ್ಕ ಎಂಗ್ಲಿ ಎಲ್ಲೇ ಪೋನಾಗ ಒಂದು 2 ಗಂಟೆ ಜ್ವರ ಬತ್ತನು ಇತ್ತೆ ಎಲ್ಲ ಬಾಲಿಗೆ ಒಂಜಿ ಜ್ವರ ಬತ್ತನು ಜ್ವರ ಬಂದಾಗ ನಮ್ಮನ್ನ ಇಲ್ಲದ ಬರೀ ತಕಲ್ ಪನ್ಪೇರು ಜ್ವರ ಬಂದ ದಾಲ ಆಪುಜಪ್ಪ ಒಂಚೂರು ಕಸಾಯ ಮಲ್ತಾನೆ ಸರಿ ಆಪು ನಮ್ಮನ್ನ ಇಲ್ಲದ ತಕಲ್ ಪನ್ಪೇರು ಈ ದಾದ ಪೋಡಿಡ್ತು ದಾಲ ಆಪುಚ್ಚಿ ನಮ್ಮನ್ನ ಸಂಬಂಧ ತಕಲ್ ಪನ್ಪೇರು ಎಂಚಿನ ಈತ ಗಟ್ಟಿ ಇಲ್ಲ ಮಾರೆ ಬುಂಡೆ ಆನೆಗೆ ಹಾಕುವ ಮಾರೆ ಇಂಚಾಪುನ ಅಣ್ಣ ನಮ್ಮನ್ನ ಫ್ರೆಂಡ್ಸ್ ನಕಲ್ ಪನ್ಪೇರು ಎನ್ನ ಊರುಡೂರು ಇಂಚ ಇತ್ತೆ ಮಾರೆ ಅಂಡ್ ಬಾರಿ ಬೇಕು ಸೈತ್ ಪೋಯಿ ಅಂಚ ಅವರ ಬಲ್ಲಿ ಇತ್ತು ನಂದು ಮಕ್ಳು ಇಂಚಿನ ಎಂಗ್ಲಿ ಕೇರ್ಪುನಣ ತೆಂಗ್ಲಿ ಬಕ್ಕಾರ ಬಿಡುಪುನಣ ಇಂಚ ಮಸ್ತ್ ಘಟನೆ ಹಾಕೊಂಡು ಇತ್ತೆ ವಾಟ್ಸಪ್ ಸ್ಟೇಟಸ್ ಮಾಡಬೇರು ಕೆಲವರು ಇನ್ಸ್ಟಾಗ್ರಾಮ್ ಮಾಡಬೇರು ಪ್ರೌಡ್ ಟು ಬಿ ಎ ಸಿಂಗಲ್ ಎಲೋನ್ ಫಾರ್ ಎವರ್ ಅಂಚ ಮಾತ ಪಾಡ್ಬೇರತ್ತ ಅಕ್ಲ ಮನಸ್ಸು ಒಂಜಿ ಬೇಜಾರಿಪ್ಪುಂಡು ಎಂಚಿಂಚು ನಕ್ಲಿ ಸೆಟ್ ಹಾಪುಂಡು ಎಂಕೊಂಜಿ ಸೆಟ್ಟೆ ಹಾಪುಜಿ ಮಾರೆ ಅಂದು ಅಂಚ ಮಾತ ಪಾಡ್ಬೇರು ಬುಕ್ಕ ಬಿಲ್ಡಪ್ ಕೊಡ್ಬೇರು ಬುಕ್ಕ ಎನ್ನ ಕೊಡೆ ಹೊರ್ತಿ ಎನ್ನ ಫ್ರೆಂಡ್ ಬರ್ತ್ಡೇ ಇತ್ತಂದ್ರೆ ಇಂಚ ಪನ್ಪೆರತ್ತ ತೂವಾರ 4 kg ಇತ್ತಂದಲ್ಲ ಚರ್ಬಿ 100 kg ಇಪ್ಪುಣಂದು ಅಂಚನೆ ಕೊಡೆ ಕಾಲ್ ಮಲ್ತೆ ವಿಶ್ ಮಲ್ತೆ ತಾದ ಲೆಕ್ಕ ಬಾತಿರಂದು ಉಲ್ಲಲು ಏನು ಬಾತಿರೆ ವಿಶ್ ಮಲ್ತೆ ಬುಕ್ಕ ಫಂಡೆ ಎಂಕ ನಿನ್ನ ಲೆಕ್ಕದ ಪಾರ್ಟಿ ಬೋಡೆ ಇಂಕ ಇಲ್ಲಡ್ ಮಲ್ತನ ದಾದ ತಿಂಡಿ ರುಚಿ ಒಂದಿಜ್ಜಿ ಮಾರೆ ಇಲ್ಲೆರಡು ಕೊರ್ಪುನ ದೋಸೆ ಜಪ್ಪುಜಿ ಪೋಡಿ ಜಪ್ಪುಜಿ ಹಪ್ಪಳ ಜಪ್ಪುಜಿ ಅಪ್ಪನ ಕಾಲ್ ಪಂಡೋಲ್ ಇನ್ನು ತಿನ್ನು ಎಲ್ಲ ಕಾಂಡಿ ಜಪ್ಪರಲ್ಲ ಯಾವಂದು ಬುಕ್ಕ ಇತ್ತೆ ನಮ್ಮನ ಇತ್ತೆ ಕಾಲಡು ಮಾತಿರ್ಲ ಒಂಜಿ ಪೋಡಿ ಎಪ್ಪನು ಬೇತೆ ಪೋಡಿ ಎಪ್ಪನು ಅಂಡ್ ಜಾಸ್ತಿ ಪೋಡಿ ಎಪ್ಪನ ಒಂಜಿ ಪನ್ಪೇನ್ ಇತ್ತೆ ಇಲ್ಲಡೇರ ಅಂಡ್ಲೆ ಬಿನ್ನೇರು ಬರ್ಪೇರು ಬಿನ್ನೇರು ಬಣ್ಣಗ ಸುರುಕು ಅಕ್ಲಿ ನರಮಣಿದ ಪೊಡಿಗೆ ಇಪ್ಪಜಿ ಇಲ್ಲ ಸುರುಕೇನು ಇಲ್ಲಕ್ಕ ನಾಯಿ ಕಟ್ಟದಾರ ನಾಯ್ದು ಮಿತ್ತು ಪೊಡಿಗೆ ನರಮಣಿ ನಿತ್ತು ಪೊಡಿಗೆ ಅಜ್ಜಿ ಬುಕ್ಕ ಇಂಚ ಪನ್ಪಂಡ ಇಂಕಲು ಎಲ್ಲೆಪ್ಪನಾಗ ಮಸ್ತ್ ಗಮ್ಮತ್ ಪ್ರಮಲ್ದ ಏನ ಫ್ರೆಂಡ್ಸ್ ನಕ್ಲೇನು ಮಾತು ಇತ್ತೆಲ್ಲ ನೆನಪದಿ ಒಂದೆ ಥ್ಯಾಂಕ್ ಯು ಮಾತಾಡಿಕ್ಲಾ ಸೊಲ್ಮೇಲು ಎನ್ನ ಬುಧಲೆ ಜಗದೀಶ್ ಜಿ ಜಯನಗರ ಅರ್ದು ಬತ್ತೆ ಸುಳ್ಯಾರ್ದು ಯಾನು ಮಲ್ಲ ಮಾತ ಆಗ್ಲಟ್ಟಿಗೆ ಕ್ಲಾಸಿಗೆ ಪೂಜಾನು ಮರದ ಬೇಲೆ SLC ಇರ್ದೆ ಬಿಡ್ತೆ ಇದು ಮರದ ಬೇಲೆ ಟುಲ್ಲೇನು ಮರದ ಡಿಸೈನ್ ಮಲ್ಪೆ ಇಂಚಿನ ಮಾಡೋ ಮಲ್ಪೇನು ಅಂಚ ಒಂಜಿ ಆಕ್ಟರ್ ಅವಡೊಂದು ಮಸ್ತ್ ಆಟೆ ಮುಟ್ಟವ ಮನಸ್ಸುಂಡು ಆಟ ಆಪೆಣಂದು ಈಟೆ ಮುಟ್ಟಲೆ ಕೂತುಜಿ ಆಟ ಒಂಜಿ ಆಸೆ ಅಂಚ ಸುಳ್ಯಾಡ್ ಸಂಭ್ರಮಗಳ ಇದ್ದರು ಅಗ್ಲೊಟ್ಟಿಗೆ ವರ್ಕ್ ಮಾಡ್ತಂದುಲ್ಲೆ ಅತ್ತೊಟ್ಟಿಗೆಲ್ಲ ಒಟ್ಟಿಗೆ ದಾದಪ್ಪ ಒಂದು ಮದಿಮೆ ಮಲ್ತು ಕೊರ್ಪೇರಿಗೆ ಆತ
దాదాపు అವು ఇంగ్లీష్ అంతే పిర్ర ఉండే ನಾವು దాయితే 7 గంటకు గుర్తుండవు దాయితే ಮ್ಯಾಟ್ರಿಮೋನಿ ಅತ್ತ ಅಂದು ಅವು ಮದುವೆ ಮಲ್ಪೇರಿಗೆತ್ತ ಬ್ರೋಕರ್ ಅವೇ ಬಂಗಾಯಿನ ಅವು ಈ ಬ್ರೋಕರ್ತೆ ಬಂಗಾಯಿನ ಯಾನ್ ಮುರಾಣಿ ಏರ ಒಂಜಿ ಮುಲ್ಪತಾರೆ ಒಂಜಿ ಮೂಡ ಬಿದ್ದಿರ್ತಾರೆ ಸಂತೋಷ್ ಏರು ಫೋನ್ ಮಾಡ್ತೇರಿ ಎಂಕೊಂಜಿ ಪೊದು ಮಾಲ್ತು ಕೊರಡಾವೆ ದಾದಂಟಲ್ಲ ಅವು ಏನು ಒಟ್ಪಾಡ್ತಿಂದೆ ನಾಡ್ನ ತಾಯ್ತೆ ಚಿಪ್ಸು ನಾಡ್ದು ಕೊಂತಾಡ್ಪ ನಾನೇನು ಎಂಚಿನ ಅತ್ತೆ ಏನು ಓಳು ನಾಡ್ನ ಪಂಡೆ ದೇ ಇತ್ತೆತ ಕಾಲೋಟು ಪೊಣ್ಣುಗಳು ತಿಕ್ಕೊಂಡ ಬಂಗ ದೇ ಆಂಟ ಏನೊಂಚು ಟ್ರೈ ಮಲ್ಪೆ ಆಂಟ ತಿಕ್ಕಣ ನಿಗ್ಲೇಂದೆ ಸೇಂದು ಅಂಚ ನಾಡ್ತು ಎತ್ತಾತೆ ಆರೆಗೆ ಫೋಟೋ ಬುಕ್ಕ ತೂಪೆ ಅವ ಅಂಚ ಬುಕ್ಕ ಇತ್ತೇ ಸಣ್ಣ ಕಾಮಿಡಿ ಗಿಲಾಡಿ ಗೊತ್ತುಂಡದ ಅವಾಗ ನೆನಪಾವತ್ತ ಡೀಟೇಲ್ ಬಿಡ್ಸದ ಆರೆಕ್ಲ ಮದುವೆ ಆಲ್ತೆ ಮುರಾಣಿ ನವಂಬರ್ ಪೊಣ್ಣು ತೂಪಾಯಿನ ಡಿಸೆಂಬರ್ ಮದುವೆ ಆಲ್ತು ಬಿಡಿಯೆ ಅಂಚ ನಾನೇ ಅದಾಯ್ತು ಅನ್ಪಣ ನಾನು ಎಂಕ್ಲ ಪೊಣ್ಣು ತಿಕ್ಕಂದು ಕೊರ ಚೂರು ಓಡಿಗೆ ಸುರಾಂಡು ಎಂಕ್ ಡೌಟ್ ಅಂದು ಅಂಚ ದಾದಲಾವಡು ಒಂಜಿ ಪೊಣ್ಣ ಲವ್ ಮಾಲ್ತು ಮದುವೆ ಅಕ್ಕ ಅಂಚ ಒಂಜಿ ವರ್ಷ ಲವ್ ಮಾಲ್ತೆ ಬೊಕ್ಕ ಪಣ್ಣ ಅಂದೇನೆ ಮದುವೆ ಆಯ್ನ ಏರ್ಲ ಬಂತಿಜಿ ಅವ ಸಂತೆ ನಮ್ಮ ಮೇರಟ್ಲ ಬಂತಿಜಿ ಅಂಚ ಅರೇನು ಮದುವೆ ಆಲ್ತದ ಒಂಜಿ 7 ತಿಂಗಳು ಮುಟ್ಟ ಒಟ್ಟಿಗೆ ಇತ್ತ ಭಾರಿ ಒಟ್ಟಿಗೆ ಇತ್ತ ಓಟೆ ಪೋಂಟಲ್ಲ ಖುಷಿಯೇ ಇತ್ತ ಏರೆಗೆ ಬಾಸಿ ಜನಗಳೇ ನಂಜಿ ಆರೊಂದಿತ್ತೇರು ಹೊರ ಏರು ಗೊತ್ತಾಬುಜಿ ಆಗ್ಲಿ ದಿಕ್ಕನ ಪರಕ್ಕೆ ಆಡೋಡುನುಲ್ಲೆ ಅಂಚ 7 ವರ್ಷ ಅಂಡು ಅಂಚ ಅಲ್ಲಿ ಬಂಡಾಲೆ ಎಂಕೋರ ಇಲ್ಲಾಗ ಬೋಡು ಒಂದು ಅಮ್ಮನ ಪೂರ ನೆನಪಾಪುಂಡು ಇಲ್ಲಾಲ್ ತಗ್ಲಿನ ಪೂರ ನೆನಪಾಪುಂಡು ಅಂಚ ಲೆತ್ತೊಂದು ಕಟ್ಬಿಡು ವರ ಅಂದು ನಾನೇ ಕಟ್ಬಿಡುವ ಅಪ್ಪೇನು ತುಂಬ ನಂಜಿ ಇದಾಯ್ತು ಈ ಪೋಲ ಪಾತೇರ ಬ್ಯಾಂಡೆ ಅಪ್ಪೆ ಜೋರತಿ ಅಂದು ಜೋರಂದು ಏನೋ ಅಂತೆ ಪಾಪದ ಇಲ್ಲ ತಂದು ದಾಲ ಅಂದು ಈ ಪೋಲ ಅಂದೆ ಅಂಚೆ ನಾ ಕಟ್ಬಿಡಿ ಹೊರ್ಗೆ ಮುರೈ ಫೋನ್ ಮಾಡ್ತಾಳೆ ಎಂಚಲೆ ಮಲ್ಲೆಜ್ಜಿ ಇಂಚ ಒಳ್ಳೆ ನಿನ್ನ ಅಪ್ಪೆ ಉಂಟು ಸೂರ್ಪಣಕ್ಕಿ ಅವು ಉಳ್ಳ ಇಲ್ಲೇ ಇರೋದಂಟೇರಿ ಉಳ್ಳ ಇಪ್ಪಾಡು ಪಿದೈಲೆಪ್ಪೊಡ್ಚಿ ಯಾನ್ ಕಾಣೆಯಾವೆ ಅಂದು ಬಂಡೇನೆ ಅಂಚ ಕಾಣೆಯಾವೆ ಅಂದು ಬಂಡೆ ದೇ ಎಂಕ್ ಮಾತಿದೆ ತೋರಿಯರತ್ತ ಅಂದಿದೆ ತೋರಿಯ ನಾಂದಾಯ್ತೆ ಕುಡ್ಡೆ ನಿಕ್ಕೊಂಜಿ ಆಸೆ ಉಂಡು ಕೊನೆ ಸತ್ತತ ಅಂದು ಕೇಂಡ ಕುಡ್ಡಲ್ಲ ಕೊನೆ ಸತ್ತಪ್ಪ ಇನ್ನಿ ಲಾಸ್ಟ್ಗೆ ಇನ್ನ ಪಂಡ ದಾಯ್ತೆ ನಿಕ್ಕ ಆಸೆ ಎಂಕ್ ನೆರೆಯಲ್ಲಿ ದಾಂಡಲು ನೆರ್ಪಣ ಇದೆ ಅಂಚದ ಆಲೋಚವ ಅಪ್ಪ ಪಣ್ಣ ಅಂಡೆ ದಾಯಿಂಚದ ಮಾತೇರ್ವಾ ಅಂದು ಅಂಜಲ ಪಂಡಾಲಿ ಎಂಕ್ ಡೈವರ್ಸ್ ಬೋಡು ಒಂದು ಎಂಜಿನ ಪಾತೇರನ ಡೈವರ್ಸ್ ಡೈರಿ ಮಿಲ್ಕಿಗೆ 7 ಲಕ್ಷ ಬೇಕನ್ನೋದಿಲ್ಲ ಡೈವರ್ಸ್ ನಾನೂರಮು ಪಾತೇರಂటే ಇನ್ನು ಕೋಕಡಾಲಿ ಹೊಟ್ಟೆರ ಉಂಡು ಬಾಸ್ ಇಜ್ಜನ ಅಂತ ಅಂಚೆ ಪಾತೇರ ಅಲ್ಲಿ ಬಾಗ್ಲ ಅಂತ ಇಲ್ಲಾಗ ಬಾಲ ಇಜ್ಜಂಟ ಡೈವರ್ಸ್ ಯಾನ್ ಅಪ್ಲಿಕೇಶನ್ ಮಲ್ಪೆ ಅಂತ ಬಂಡೆ ಇಟ್ಟು ಮಟ್ಟಕ್ಕೆ ಏನಾಗಿರ್ತದೆ ಮಾತಾಡಕ್ಕೆ ನಮಸ್ತೆ ಏನು ಲೊಕೇಶ್ ಧರ್ಮಸ್ಥಳ ಬಂದು ದೂರದ ಧರ್ಮಸ್ಥಳದ ಬೈದೆ ಅಂತ నేను ಅಚೀವ್ಮೆಂಟ್ ದಾದ ಬಂಡ ಲಾಸ್ಟ್ ಟೈಮ್ ಮದಟಾಕಿ ಆಡಿಷನ್ ಬೋದಿತ್ತೆ ಅವಳು ಲೈನ್ ತುದು ಬಲ್ತೆ ಬೊಕ್ಕ ಲಾಸ್ಟ್ ಟೈಮ್ ನಮ್ಮನ ಬಲತಿಲಿಪನದ ಆಡಿಷನ್ಗಳ ಬರ್ತಿತ್ತೆ ಅವಳು ಶಿವರ್ ಸರ್ನ ತುದು ಬಲ್ತೆ ಅಂಚ ಲಾಸ್ಟ್ ಟೈಮ್ ಕುಡ್ಲಾಗು ಸಲ ಆಡಿಷನ್ಗಳ ಬರ್ತಿತ್ತೆ ಅಲ್ಲಿ ವಿಜಯನಾಥ್ ಶೆಟ್ಟಿ ಸರ್ನ ತೂದು ಬಲ್ತೆ ಅಂಚ ನಮ್ಮ ಬಲಿಪುನವೇ ಇನ್ನಿಲ್ಲ ಅಂಚನೆ ಸರ್ ಬರ್ಪೇರನ್ನು ಗೊತ್ತಾನ ಬಲಿಪುನ ಇಟ್ಟಿತ್ತೆ ಅಂಚ ವಿನೋದನ್ನೆಲ್ಲ ಉಂತದು ಬಂಡೇರು ಬಲಿಪೋಚಿ ಅವಳು ಪೊಂಜು ಒರೆಸೊಂದುಲ್ಲೇರು ಬೂರುವ ಜಾರ್ದು ಬೂರುವ ಅನ್ನು ಅಂಚ ಏನು ಉಂತಿ ಏನ ಸ್ಟ್ಯಾಂಡಪ್ ಕಾಮಿಡಿ ಬಂಡ ಎಂಕ್ ದಾದ ಅಂದ್ರೆ ಗೊತ್ತಿಸಿ ಯಾನ್ ಸ್ಟ್ಯಾಂಡಪ್ ಕಾಮಿಡಿ ಬಂಡ ಎಂಕ್ ಒಂದು ಧೈರ್ಯ ಇತ್ತು ಯಾನ್ ಕ್ಲಾಸ್ ಪೂರ ಫೋನಾಗ ಯಾನ್ ಉಂತುಂಡೆ ಯಾನ್ ಉಂತುನ ಪೂರ ತೆಲಿಪುಂಡು ದಾಲೆಜ್ಜಿ ಒರಿಕೇನು ನಂಬೆ ಒಂದಕ್ಕೆ ಮೀಸೆಗ್ದಲ್ಲ ಬ್ಲೇಡ್ ತಾಗ ಏನ ಅಂದು ಆತೆ ಪೂರ ತೆಲ್ತಿದ್ದಾನೆ ಅಂಚ ಯಾನನ್ನು ತೂನಾಗೇನ ಪೂರ ತೆಲಿಪಿರಂದು ಅವೇ ಧೈರ್ಯ ಬೈದಿನಿ ಅಂಚ ಯಾನ ಎಂಚನೆ ಒಂಜಿ ಪೊಣ್ಣು ಧೈರ್ಯ ಬೋದಿತ್ತೆ ಪೊಣ್ಣು ದಿನವಲ್ಲು ಪೊಣ್ಣು ಪೂರ ತೂರ ಎಂಕ್ಲು ಪೂರ ಕುಳ್ದ ಪೊಣ್ಣು ನಮ್ಮೇರ್ ನೊಂಜೆ ಬಾತೀರ ಇರೆಗೆ ಪರ್ಪುನದಲ್ಲ ಅಭ್ಯಾಸ ಉಂಡ ಅಂದು ಯಾನಾರೇನು ಆಪಿನಾರೇನು ಬರಿಕ್ಲೆತ್ತು ಪಂಡೆ ಎಂಕ್ ಪರ್ಪಿನ ಅಭ್ಯಾಸ ಬರಿಜ್ಜಿ ಎಂಕ್ ಮದಿಮನೆ ಅನ್ಸೋನ ಕೈ ಕರ್ಕೊಂಬರ್ನ ಎಂಕ್ ಒಂಚೂರು 90 ಪಾಡ್ದು ಬೈದೆ ಅಂದು ಪೊದು ಕ್ಯಾನ್ಸಲ್ ಸತ್ಯಗೂ ಸಾಧಿಜ್ಜಿ ಮಾರ ಅಂಚನೆ ಏನು ಹೋಟೆಲ್ಗೆ ಹೋದು ಸಾಮಾನಿಂಗೆ ಎಂಡ ತಿಂದಿನ ಆಯ್ತಾ ಕಾಸುಗೋರ ಕಾಸಿಜ್ಜಂಡು ಅಂಚ ದಾದ ಮಂತೇರು ಮಾಡ್ರೆ 2 ತಿಂಗಳು ನಾನು ಬೇಲೆಗೆ ದೀರು ಹೋಟೆಲ್ 2 ತಿಂಗಳು ಬೇಲೆ ದೀರು ಮಾರೆ ಅಂಚ ಅನ್ನೊಂದು 4 ತಿಂಗಳದ ಬ್ಯಾಂಕ್ದ ಲೋನ್ನ ಕಟ್ಟಿಜ್ಜಂಡು ಇನಿ ಮುಟ್ಟ ಕಾತೊಂದಿಲ್ಲ ಬ್ಯಾಂಕಿಗೆ ಬೇಲೆಗೆ ಲೆಪ್ಪೇರ ಅಂದು ನನ್ನಲ್ಲೇ ಇಜ್ಜಿರು ಅಂಚ ಒಂಜಿ ದಿನ ಇಂಚೆ ನಾನು ಒಂದಿನ ಬಸ್ ಸ್ಟ್ಯಾಂಡ್ ಒಂದಿಲ್ಲ ಈ ಜವನೇರು ಪೂರ ಖಾಲಿ ಬಸ್ಸನ್ನು ಬಿಡೊಂದಿಲ್ಲೇರು
ಎರಡು ದಾತೆಗೆ ತೂಪುನಿ ಒಂದು ತುಯ್ಯೇ ಜವನೆ ಬನ್ಪುನಿ ಅವ್ರಿಗೆ ಲೆತ್ತದು ನಂಬೆ ಖಾಲಿ ಬಸ್ ಪೋಯಿಂಬೆ ಅಂದ್ ಐಕೆ ನಾನು ಬನ್ಪುನಿ ಖಾಲಿ ಬಸ್ ಇಟ್ಟು ಪೋರ ಬಲ್ಲಿ ಎಂಬೆ ರಸಾಯನ ಇಟ್ಟು ಪೋಡು ಐತ ಜಾಲಿ ಬೇಕು ಅಂಚ ಅವರ ಒಂಜಿ ಜವನಿ ಒಂಜಿ ಪೊಣ್ಣುಗು ಹಾಯ್ ಮೆಸೇಜ್ ಮಾಡ್ತಾಗೆ ಹಲೋ ಮಲ್ತಲ್ಲಿಗೆ ಅಲ್ಲಿಗೆ ಐ ಯೂಸ್ ಪ್ಯಾಂಟೀನ್ ವಿಚ್ ಶಾಂಪ್ ಡು ಯು ಯೂಸ್ ಅಂದ್ ಐ ಪಂಡೆಗೆ ಮಾರ್ಕ್ಸ್ ಅಂದ್ ಪಂಡೆಗೆ ಐ ಯೂಸ್ ಡವ್ ಸೋಪ್ ವಾಟ್ ವಿಲ್ ಯೂಸ್ ಅಂದ್ ಐಕಿಂಬೆ ಪಂಡೆಗೆ ಮಾರ್ಕ್ಸ್ ಅಂದ್ ಕಲ್ಕೆಂಡಲ್ಲಿಗೆ ಈಸ್ ಮಾರ್ಕ್ಸ್ ಇನ್ ಇಂಟರ್ನ್ಯಾಷನಲ್ ಕಂಪನಿ ನೋ ಮಾರ್ಕ್ಸ್ ಈಸ್ ಮೈ ಕ್ಲಾಸ್ಮೇಟ್ ರೂಮ್ಮೇಟ್ ಪಂಡೆಗೆ ಅಂಚ ಇತ್ತ ಕಾಲ ಓಡಮುಟ ಬತ್ತನ ಪಂಡ ಈ ಚೋಲಿದಂತಿನ ರಬ್ಬರ್ ಬಾಲ್ ಪತ್ತೊಂದು ಗುಂಡಿ ಕಂಡಾಡು ಗೊಬ್ಬನ ಜವನೆಲ್ಲ ಒನ್ಪುನಿ ಅಲ್ಲಿ ಎಬಿಡಿಗಿಲ್ಲ ಕೋಲಿಗ್ಲ ನೆರ್ಪುನಿ ಯಾನೈಕೆ ಇಂಚನೆ RCB ದಾನೆ ಸೋತಿನ ಪಂಡ ಫಸ್ಟ್ ದೇಕ್ ಪಂಡೆ ಅವು ದೇವೇರೆಗಿಂದ ಪಿರ ಸೆಕೆಂಡ್ ಡೇಗೆಂಡರು ಅವು ಏರೆಗಿಂದ ಅವು ಅಂಪೈರ್ನ ತಿಗಲೆಗೆ ಪಂಡೆ ಥರ್ಡ್ ಮ್ಯಾಚ್ ಪೂರಕೆಂಡರು ಪಿರ ಪಂಡೆ ಅವು ಎಂಕಲ್ನ ಕುಟುಂಬದ ದೈವಲೆಗಿಂದ ಕೋಡೆ ನಾಲ್ನೇ ಮ್ಯಾಚ್ ದಾಯಿಪುನ ಪನ್ನಗನೆ ಪಂಡೆ ಓಲ್ಲ ಪರಕೆತ್ತು ದೊಡ್ಡ ಬಂದು ಅಂಚ ಯಾನ ತೂನಗನೆ ಮಾತ್ರ ಇಲ್ಲ ಕಾಮಿಡಿ ಅಪ್ಪುಂದು ಅವೇದ ಎರಡು ಬತ್ತಿನ ಕಾಮಿಡಿ ಮಲ್ಪರಾಗ ಅಂಚ ಯಾನು ಫಸ್ಟ್ ಬನ್ನಾಗ ಈ ಕೈಟ್ ಪುರ ಬರೆಯೊಂದು ಬೈತೀನಿ ಕೈಟ್ ಬರೆಯೊಂದು ಬನ್ನಾಗ ಮೂಲು ಎಸಿ ಆನ್ ಮಲ್ದೇರು ಆಂಡ್ಲ ಮುಕ್ಲ ಬರೋ ಕಾಮಿಡಿ ಬೋದು ಇಂಕ ಬೇಗ ತಂದುಂಡು ಸಂದೀಪ್ ಶೆಟ್ಟರ್ ಬಂತೀರು ನೆಟ್ ಬಲೆ ತೆಲಿಪಾಲೆಡು ಮೌನಂ ದಗಲು ಬಾಜಿ ಲಕ್ಷಣ ಮುಂದೆ ಅಂಚ ಪೊಕ್ಕ ದಗಲು ಬರೋ ತೆಲಿಪ್ನಾಗ ತೆಲಿಪುನಿ ಚೂರು ಯಾನ್ ಬರೆಯೊಂದು ಬೈದಿನ ಬರೋ ಮಾಜಿದ್ ಬೋತನು ಅಂಚ ಯಾನು ಒಂಜಿನ ಇಂಟರ್ವ್ಯೂಗೆ ಅವ್ರಿಗೆ ಬರ್ತಿತ್ತೆಗೆ ಅಲ್ಲಿ ಇಂಟರ್ವ್ಯೂ ದೆಪ್ನಾಡ್ಕೊಂಡರಿಗೆ ಇತ್ತೆ ಈ ಭೂಮಿ ದಿನಕ್ಕೆ 30 ಸರ್ತಿ ತಿರ್ಗಂಡ ನಿಕ್ಕ ಇದು 30 ಸರ್ತಿ ತಿರ್ಗಂಡ ದಾದಾಪುನೊಂದು ದಾಲೇಜಿ ಸರ್ ಹೆಂಗೆ ಡೈಲಿ 30 ದಿನದ ಸಂಬಳ ದಿಕ್ಕೊಂಡು ಅಂಡೆಗೆ ಆತೆ ಪೂರರ್ಲ ಹಾಕಲ ಲಾಭನೇ ತೂಪನಿ ಅಂಚ ಈತ ಪಂಡೆನ್ನ ಬುಕೊಂದಾದ ಪಂಡೆ ನಮ್ಮ ಹೆಲ್ಮೆಟ್ಗಿಲ್ಲ ಬುಡದಿಗಿಲ್ಲ ಸಿಮಿಲೇಟಿಸ್ ದಾದ ಪಂಡ ಹೆಲ್ಮೆಟ್ ಬೊಕ ಬುಡದಿ ನಮ್ಮ ತರತ್ತ ಮಿತ್ತು ಏತ್ ದೀಪ ಆತೇಡ್ಡೆ ದೇಪಂಡ ನಮ್ಮ ತರತ್ತ ತೂರ್ ತಿರ್ತದಿಂದ ಅವ್ನು ಮಂಡೆಗೆ ಬಿಟ್ಟು ನಮಗೆ ಗೊತ್ತಾನೆ ಅಂಚ ಬೊಕ ಈ ಸೀರಿಯಲ್ ತೂರಕ್ಕೆ ಪೋಯಿನ ಪೊಂಜೋನಾಕ್ಲೆ ಬೊಕೊಂಜಿ ಈ ಕೇಸಾಡುಗಳನ್ನ ಎರ್ಮೆ ಏಪೊಲ ಲಕ್ಕುಜಿಗೆ ಬೊಕ ನಮ್ಮ ಗ್ಯಾರೇಜಿಗೆ ದಿನ ಬೈಕ್ಲ ಅವು ಬೇಗಡು ನಂದು 4 ದಿನ ಅಂದರೆ ಸಾದಿಗೆ ಬರ್ಪುಜಿಗೆ ಅಂಚ ಯಾನ್ನ ತೆಲಿಕೆ ಜಂದಿನ ಕಾಮಿಡಿ ಇಲ್ಲ ಚೂರು ತೆಲ್ತೀರ ಅವೇ ಯಾನ್ ಪನ್ಲೇಕನಿ ಯಾವ್ದು ಪಂಡ ಅವೇ ಮೌನಂ ದಗ್ಲು ಬಾಜಿ ಲಕ್ಷಣ ಮಾದಿ ಅಂಚ ಪೂರ ತೆಲ್ತೀರಿ ಅಂಚ ಮಾತಾಡಗ್ಲ ಧನ್ಯವಾದ ಬನ್ನದಲ್ಲಿ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತಾ ಸರ್ವ ಸಮಸ್ತೆರೆಗ್ ಏನ ಸೋಲ್ಮೇಲ್ ಸಂದಾವೆ. ಒಂದು ಊರಿನಲ್ಲಿ 4 ಜನ ಹುಡುಗರಿದ್ರು. ಅವಳ ಆ 4 ಜನರ ಎದುರು ಒಬ್ಳು ಹುಡುಗಿ ನಡ್ಕೊಂಡು ಹೋಗ್ತಾಳೆ. ಫಸ್ಟ್ ಅವ್ನು ಹೇಳ್ತಾನೆ ವಾವ್ ಬ್ಯೂಟಿಫುಲ್ ಗರ್ಲ್ ಅಂತ. ಸೆಕೆಂಡ್ ಅವ್ನು ಹೇಳ್ತಾನೆ ಹುಡುಗಿ ಸುಮ್ಕಿರೋ ಹುಡುಗಿ, ಆ ಹುಡುಗಿ ನನ್ಗೇನು ಬೇಕಂತ. ಮೂರನೇವನು ಹೇಳ್ತಾನೆ ಇಬ್ರ ಜಗಳ ಮೂರನೇವನ್ಗೆ ಲಾಭ ಅಂತಾರೆ, ಹಾಗಾಗಿ ಆಕೆ ನನ್ಗೇನೆ ಬೇಕು ಅಂತ ಹೇಳ್ತಾನೆ. 4ನೇವನು ಹೇಳ್ತಾನೆ ಹುಡುಗಿಯರೇನೋ ಸಿಟಿ ಬಸ್ ಇದ್ದಂಗೆ ಒಂದು ಹೋದ್ರೆ ಇನ್ನೊಂದು ಬರ್ತವೆ ಅಂತ ಹೇಳ್ತಾನೆ. ಆಗ ಆ ಹುಡುಗಿ ಹಿಂತಿರ್ಗಿ ಹೇಳ್ತಾಳೆ ಹುಡುಗರೇನೋ ಆಟೋ ರಿಕ್ಷಾ ಇದ್ದಂಗೆ ಒಂದ್ ಕರೆದ್ರೆ 4 ಬರ್ತವೆ ಅಂತ ಹೇಳ್ತಾರೆ. ಒಬ್ಳು ಮುಸ್ಲಿಂ ಹುಡುಗಿ ಹೋಗ್ತಿರ್ತಾಳೆ. ಅವಾಗ ಒಬ್ಬ ಬರ್ತಿರ್ತಾನೆ, ಪ್ಯಾರ್ಗೆ ಆಗ್ಬಿಟ್ಟೈತೆ ಅಂತ ಹೇಳ್ತಾನೆ. ಆಗ ಅವಳು ಹೇಳ್ತಾಳೆ ನಮ್ದಕ್ಕೆ ಮಕ್ಳೇ ಆಗ್ಬಿಟ್ಟೈತೆ. ಜಿಂಕೆ ಮರಿ ಮತ್ತೆ ಸೊಳ್ಳೆ ಇದಕ್ಕೆ ಒಂದು ಕಾಂಪಿಟೇಷನ್ ಇರ್ತದೆ, ನೀನೊಂದು ಹಾಡು ಹೇಳಂತ ಜಿಂಕೆ ಹೇಳುತ್ತೆ. ಆವಾಗ ಸೊಳ್ಳೆ ಹೇಳ್ತೆ ಜಿಂಕೆ ಮರಿನಾ ನೀ ಜಿಂಕೆ ಮರಿನಾ ನೀ ಜಿಂಕೆ ಮರಿನಾ ಅಂತ ಹೇಳ್ತದೆ. ಅವಾಗ ಜಿಂಕೆ ತುಂಬಾ ಸಿಟ್ಟು ಬರುತ್ತೆ. ಅವಾಗ ಸೊಳ್ಳೆ ನೀನೊಂದು ಹಾಡು ಹೇಳಂತ ಹೇಳ್ತದೆ. ಆಗ ಜಿಂಕೆ ಹೇಳುತ್ತೆ ನಿನ್ನಿಂದಲೇ ಚಿಕುನ್ಗುನ್ಯ ಶುರುವಾಗಿದೆ ಅಂತ ಹೇಳ್ತಾರೆ. Ladies and gentlemen, this is a sad story of boy from ತೂಕೂರು ಹುಡುಗನ ಕರುಣಾಚನುಕ ಕತೆ ಕೇಳಿ ಹೀಗೆ ಉಂಟು. Once upon a time it was boy from ತೂಕೂರು ಪುದರ್ ಉಮೇಸ ವಸಿ decent boy. ತರಕಂತ ಪಾರ್ದು ತಿರ್ತು ಪೋಯಂಡ ಲಾರಿ ಅಡಿಕ ಪಾರ್ದು ಪೋಂಡಲ ಐ ಮಿತ್ತು ತುವೈ ಛೆ
ವೆರಿ ಪಾಪಯ್ಯ. ಕಲ್ಪನೈಟ್ ನಂಬರ್ 1 ಕಾಲೇಜಿನಲ್ಲಿ ಗುಡ್ ಬಾಯ್. ಇಂತಹ ಸಂದರ್ಭದಲ್ಲಿ ಆತನ ಬಾಳಿಗೆ ಬರುವಳು ಒಬ್ಬಳು ಹೆಣ್ಣು. ಅದು ರಾತ್ರಿ ಹೊತ್ತು ಟೆರಿಸ್ ಮೇಲೆ ಕುಳಿತು ಬಾಲಮಂಗಳ ಓದುತ್ತಿದ್ದ ಉಮೇಶ ಕ್ಯಾಂಡಲ್ ಕಂಪನಿಯ ಸೆಕೆಂಡ್ ಶಿಫ್ಟ್ ಬಿಡುವ ಟೈಮ್ ಅದು. ಓದುತ್ತಾ ಆಮೇಲೆ ಈಮೆಗೆ ತೂನಗ ಆತನ ಕಣ್ಣಿಗೆ ಬೀಳುವಳು ಕ್ಯಾಂಡಲ್ ಕಂಪನಿಯ ಕಮಲನ ನಡಿಗೆಗೆ ಅಡ್ಡ ಬೋರುವೆ ಉಮೇಶಿ. ಆಹಾ ವಾಕಿಂಗ್ ಸ್ಟೈಲ್ ಪಾಪ ಆಯಗದಾನೆ ಗೊತ್ತು. ಕಮಲನ ಕಾರೇ ಅಟ್ಟೆ ಪಡೆದು ಕಮಲ ಮಿತ್ತು ತುಪ್ಪಲು ಕಣ್ಣು ಕಳೆತಾಗ ಕಮಲನ ಕನ್ನಡ ಉಮೇಸೆ ಅಲಕ್ಕ ಮುರ್ಕುವೆ. ಉಮೇಶನ ಕನ್ನಡ ಕಮಲ ಮುರ್ಕೆರೆ ಒಪ್ಪಲು ಆಪೋಜಿ ಕಣ್ಣಿಲ್ಲ. ಲವ್ ಸ್ಟಾರ್ಟ್. ಪ್ರತಿದಿನ ಉಮೇಶೆ ಕ್ಯಾಂಡಲ್ ಕಂಪನಿದ ಸೆಕೆಂಡ್ ಶಿಫ್ಟ್ ಬುಡ್ಪುನ ಪೊರ್ತುಗು ಇಲ್ಲ ಎದುರು ಬತ್ತದ ಕಮಲಗಾದ ಕಾಪುವೆ. ಲವ್ ಮಲ್ಲಾಂಡ್ ಊರುಗು ಗೊತ್ತಾಂಡ್ ತೂಕೂರು ಬಸ್ ಸ್ಟ್ಯಾಂಡ್ ಅಲ್ಪ ರಿಕ್ಷಾದ ಜವನೇರ್ಪುರ ಪ್ರತಿದಿನ ಉಮೇಶಗ ಮಕ್ಕರ್ ಮಲ್ಪೀರು. ಉಮೇಶ ಎಂತ ಲವ್ವ ಸಿಕ್ಕಿ ಬಿದ್ದದ್ದ. ಸಮಯ ಕಳೆಯಿತು. ಉಮೇಶನ ಜೇಬಲ್ಲಿದ್ದ ಕಾಸು ಖಾಲಿಯಾಯಿತು. ಮಂಡೆಯಲ್ಲಿದ್ದ ಕೂದಲು ಬೋಳಾಯಿತು. ಇದ್ದಕ್ಕಿದ್ದಂತೆ ಉಮೇಶನಿಗೆ ಕಮಲನ ಮೇಲಿದ್ದ ಲವ್ ಕಮ್ಮಿ ಆಯಿತು. ಒಂದು ದಿನ ಇಬ್ಬರೂ ಕನಿಕಾ ಫ್ಯಾನ್ಸಿ ಅಂಗಡಿ ಎದುರು ಸಿಗುವರು. ಉಮೇಶನ ಕಣ್ಣಲ್ಲಿ ಕಣ್ಣೀರು ಚೆಕ್ ಆಗದೆ ಬುಲ್ಪೊಡ್ಚಿಮೆ. ಕಮಲ ಯಾಕೆ ಹೀಗೆ? ಮೊದಲೆಲ್ಲ ಚಾಪರಿಯರ ಮಿಯರ ಉನಸಂಡ ತೀರಿಯರ ಅಂತ ದಿನಕ್ಕೆ 100 ಮೆಸೇಜ್ ಮಾಡುತ್ತಿದ್ದಿ. ಈಗ ವಾರಕ್ಕೆ 7 ಮೆಸೇಜ್ ಮಾಡುತ್ತಿಲ್ಲ. ಯಾಕೆ? ಕರೆನ್ಸಿ ಇಲ್ಲವೇ? ಯಾಕೆಂದು ಗೊತ್ತಿಲ್ಲ ಉಮೇಶ. ಮೊದಲೆಲ್ಲ ನಿನ್ನನ್ನು ಕಂಡಾಗ ಒಂಥರ ಖುಷಿಯಾಗುತ್ತಿತ್ತು. ಈಗ ಒಂಥರ ನಮುನಿ ಆಗುವುದು. ಮೊದಲೆಲ್ಲ ನಿನ್ನನ್ನು ಕಂಡಾಗ ಮೈ ಮುರಿಯುತ್ತಿತ್ತು. ಈಗ ಮೈ ಕಿರ್ಮುತ್ತದೆ. ಒಂಜಿ ಇತ್ತದ ಕಾಲದ ಆನುಲ್ ಬೊಕ್ಕ ಪೊಣ್ಣುಲ್ ಎಂಚ ಇಪ್ಪಿರ್ ಪಂಡ ಏನ್ರಿ ಅವ್ರ ಕಿವಿಗೊಂದು ಹಾಕೊಂಡ್ ಬಿಡ್ತಾರೆ. ಅವರ ವೇಷಭೂಷಣ ನೋಡ್ಬೇಕು. ನಾನೊಂದ್ಸಲ ಸಿಟಿ ಬಸ್ ಹತ್ತಿದ್ದೆ. ಅವನ ಯಾರು ಇಂಜಿನಿಯರಿಂಗ್ ಸ್ಟೂಡೆಂಟ್. ಅವನು ಒಂದ್ ಕಿವಿಗೆ ಓಲೆ ಹಾಕೊಂಡಿದ್ದಾನೆ. ಆ ಕೂದಲನ್ನೆಲ್ಲ ಒಳ್ಳೆ ಗದ್ದೆ ನಾಟಿ ಮಾಡಿದ ನೆಟ್ಟಗೆ ಜೆಲ್ಲಾಕಿ ನಿಲ್ಸ್ಕೊಂಡ್ ಬಿಟ್ಟಿದ್ದಾನೆ. ಒಂದ್ ಕರಿಬೇವು ಸೊಟ್ಟು ಪಂಟಿಸ್ಕೊಂಡು ಗಡ್ಡ ಅವನಿಗೆ ಇಷ್ಟು ಒಂದ್ ಕಿವಿಗೆ ಇಯರ್ಫೋನ್ ಹಾಕೊಂಡು ಗಡ್ಡ ನೆಟ್ಟಗೆ ಹಾಕೊಂಡು ಹೋಗ್ತಾ ಇರ್ಬೇಕಾದ್ರೆ ಜೀನ್ಸ್ ಲೋ ವೇಸ್ಟ್ ಎಷ್ಟು ಕೆಳಗಡೆ ಇದೆ ಅಂತೆ. ನಾನು ಅಕ್ಷಯ್ ಅಂದ್ರೆ ಅವ್ನ್ ಪ್ಯಾಂಟ್ ಉದ್ದೋತೈತಾ ಭಯ ನನ್ಗೆ. ಅಷ್ಟು ಕೆಳಗಡೆ ಪುಣ್ಯಾತ್ಮರು ಪ್ಯಾಂಟ್ ಹಾಕೊಂಡಿರೋದಾಯ್ತಾ. ಅದ್ರಲ್ಲೂ 9 ತೂತು. ಜಾಸ್ತಿ ತೂತಿದ್ರೆ ಜಾಸ್ತಿ ಬೆಲೆ ಅಂತೆ. ಈ ನಮ್ಮಲ್ಲಿ ಅವಾಗ ಕೇಳ್ತಿರ್ತೀವಿ ನೋಡಿ, ನಾ ಎಟ್ಟಿಸ್ಕೊಂಡು ಬಂದ್ ಕಚ್ಚಿದ ಅಂತ. ಇಂಥವ್ರಿಗೆ ಹುಡ್ಕೊಂಡೋಗಿ ಕಚ್ಚಬೇಕು. ಒಂದು ಹಾಗೆ ಅವಳು ಇಳ್ದು ಹೋದ ನಂತರ ಇನ್ನೊಬ್ಳು ಹುಡುಗಿ ಬಂದ್ಲಲ್ಪ. ಹುಡುಗಿ ಮಿನಿಸ್ ಕಟ್ ಹಾಕಿದ್ಲು. ಪುಣ್ಯತಿಗಿತ್ತಿ ಹುಡುಗಿಯರು ನೋಡಕ್ಕೆ ಚೆನ್ನಾಗಿರ್ತಾರೆ. ಆದ್ರೆ ದಯವಿಟ್ಟು ಬೇಜಾರು ಮಾಡ್ಕೋಬೇಡಿ. ಹೈಯೆಸ್ಟ್ ಫೋನಲ್ಲಿ ಮಾತಾಡೋದು 24 ಗಂಟೆ ಮೊಬೈಲ್ ಮಾತಾಡೋದು ನಮ್ಮ ಹುಡುಗಿರ್ನಿ. ಈಗ ಸಿಕ್ಕಾಪಟ್ಟೆ ಮಾತಾಡ್ತಾರೆ. ಆದ್ರೆ ಏನ್ ಮಾತಾಡ್ತಾರೆ, ಎಂತ ಮಾತಾಡ್ತಾರೆ ಒಂದು ಪದನು ಕೇಳಿಸಲ್ಲ. ನಾವು ಪಕ್ಕ ಕೂತಿರ್ತೀವಿ, ನಮ್ಗೆ ಕೇಳಲ್ಲ. ಇವಳು ಬಂದು ಅಜ್ಜಿ ಪಕ್ಕ ಕೂತ್ಕೊಂಡ್ಬಿಟ್ಲು. ಅಲ್ಲಿವರೆಗೆ ಸರಿ ಇದ್ಲು. ಫೋನ್ ಬಿಡ್ತದಿಗೆ ಹಾಯ್ ಅಂದು. ಆಮೇಲೆ ವೈಮಾ ಓ ನೋ ಕಮಾನ್ ಏ ಕೋತಿ ಶಟಾಪ್ ಅಂದ್ಲು. ಈ ಅಜ್ಜಿ ಗಾಬರಿ ಆಗ್ಬಿತ್ತು. ಪಾಪ ಇದ ಹಳ್ಳಿ ಅಜ್ಜಿ. ಎಲ್ಲಿ ಸಿಕ್ತೇನಂತ ಈ ಡ್ರೆಸ್ಸು ಅಂದ್ಲು. ಫಸ್ಟ್ ಆಫ್ ಆಲ್ ಶಿ ಇಸ್ ದಿ ಸ್ಟ್ರೇಂಜರ್. ನಮ್ಮ ಹುಡುಗಿಯರಿಗೆ ಅಪ್ಪ ಅಮ್ಮ ಮಾತಾಡದೆ ಕೋಪ ಬರುತ್ತೆ ಅಂತ ಸ್ಟ್ರೇಂಜರ್ ಡ್ರೆಸ್ ಬಗ್ಗೆ ಕಮೆಂಟ್ ಮಾಡಿದ್ರೆ ಸಿಟ್ಟು ಬರಲ್ವಾ? ಸೀದಾ ನಮ್ಮ ಹಿತ್ಲ ಗಿಡದಲ್ಲಿ ಬೆಳೆದಿತ್ತು ಅಂದ್ಲು. ಅಯ್ಯೋ ದಡ್ಮುಣಿದ್ 2 ತಿಂಗಳು ಬಿಟ್ಟು ಕೊಯ್ಕೊ ಬೆಳೆದಿತ್ತಾ, ಇನ್ನು ಸ್ವಲ್ಪ ಉದ್ದಕ್ಕಾದ್ರೂ ಬೆಳೆಯುದು ಅಂದ್ಲು. ಆತ್ಮೀಯರೇ, ನಿಮ್ಗೆಲ್ಲ ಒಂದು ಕತೆ ಹೇಳ್ಬೇಕಂತ ನಾನ್ ನಿಮ್ ಜೊತೆ ಇದೀನಿ. ನಿಮ್ ಪ್ರೀತಿಯ ಬಜಗೋಳಿಯ ಸುಮಾ ಯಾನೆ ಸುಮಲತಾ. ಇವತ್ತು ಪ್ರೀತಿ ಅಂದ್ರೆ ಲವ್ ಅನ್ನೋದು ಕಾಮನ್ ವಿಷಯವಾಗಿಬಿಟ್ಟಿದೆ. ಆದ್ರೆ ಇಲ್ಲಿ ಒಬ್ಬ ಹುಡುಗ ಲವ್ ಮಾಡ್ತೀನಿ ಅಂತ ಹೇಳೋದಕ್ಕೆ ಎಷ್ಟು ಕೈಕಲ್ಲಾಡ್ತಾನಂದ್ರೆ ಅದನ್ನ ನೋಡುವ ನಮ್ಗೆಲ್ಲ ತೆಲಿಕೆ ಬರುತ್ತದೆ. ನೋಡಿ, ಇವನ ಹೆಸರು ಬಾವುಲಿ ಭಾಸ್ಕರ. ಇವನು ಕೊನಾಜೆಯಲ್ಲಿ ಸುರುತ ವರ್ಷದ MA ಕಲಿತಿದ್ದಾನೆ. ಇವನು ಒಬ್ಬನೇ ಪಾನಿಪುರಿ ತಿನ್ನುತ್ತಿದ್ದ. ದಿನಾಲು ಒಂದೊಂದು ಮೊಟ್ಟೆ ತಿನ್ನುತ್ತಿದ್ದ ಭಾಸ್ಕರನಿಗೆ ಒಂದು ದಿನ ಕಣ್ಣಿಗೆ ಬಿದ್ದಳು ಅಟ್ಟೆನಡಿಗೆಯ ಅಂಬುಜ. ಇವಳು ಗಿರ್ಗಿರ್ಧರ್ನ ಏಕಮಾತ್ರ ಪುತ್ರಿ. ದಿನೋಲಬಯ್ಯ 5:30 ಗಂಟೆಗೆ ಸರಿಯಾಗಿ ಬಟ್ರಿನ ಬ್ರೆಂಚ್ಗೆ ಬೀಡಿ ತರುತ್ತಿದ್ದ ಅಂಬುಜಳು ನೋಡಿ ಭಾಸ್ಕರನಿಗೆ ಒಮ್ಮೆಲೆ ಅವಳ ಮೇಲೆ ಕ್ರಶ್ ಆಯಿತು. ಕೂಡಲೇ ಭಾಸ್ಕರ ಅಂಬುಜನ ನೋಡಿದ. ಅಂಬುಜ ಭಾಸ್ಕರ ನೋಡಿದಳು. ಇಬ್ಬರ ನಡುವೆ ಮೋಕೆ ಅನುಕರಿಸಿತು. ಇಬ್ಬರ ತಿಗಲೆ ಗಡಗಡ ನಡುಗುತ್ತಿದೆ. ಇಬ್ಬರು ಹೆದರಿ ಹೋಗಿದ್ದಾರೆ. ತನ್ನ ಪ್ರೀತಿಯನ್ನು ಹೇಳಿಕೊಳ್ಳುವುದಕ್ಕೆ ದುಮ್ಮುಪಿರ ನೋಡುತ್ತಿದ್ದಾರೆ. ಕೊನೆಗೂ ಭಾಸ್ಕರ ಪ್ರಪೋಸ್ ಮಾಡಲು ತೀರ್ಮಾನ ಮಾಡಿಯೇ ಬಿಟ್ಟ. ಒಂದು ದಿನ ಸಂಜೆ ನುಂಗುದಿನ ಗುಲಾಬಿದಂದು ಅಂಬುಜಳಿಗಾಗಿ ವೇಟ್ ಮಾಡಿದ. ಕೊನೆಗೆ ತನ್ನ ಗೆಳತಿಯ ಜೊತೆಗೆ ಬಂದೇ ಬಿಟ್ಟಳು ಅಟ್ಟೆನಡಿಗೆಯ ಅಂಬುಜ. ಇವಳು ಗಿರ್ಗಿರ್ಧರ್ನ ಏಕಮಾತ್ರ ಪುತ್ರಿ. ಆಗ ಅವಳ ಫ್ರೆಂಡ್ ಹೇಳ್ತಾಳೆ, ಏ ಮರ್ಲ ಕಟ್ಟೋಡ್ಚಿ ಪೆಡ್ಚಿ ಕಟ್ಟಣಿತ ಪೊಪ್ಪಡ ಪನ್ಪೆ ಬ್ಯಾಚುಮ್ಮಿ ಪೊಪ್ಪಡ ಪನೋಡ್ಚಿದೆ, ನನಗೆ ಪೋಡಿಗೆ ಆಗ್ತದೆ ಪೊಪ್ಪ ನೇರ್ತಾರೆ ದಾಲ ಪೋಡಿಡ್ಚಿ ದೋಕದಲ್ಲಿ ನಿನಗೆ ಅವನೇ ಒಬ್ಬನು ಪೊಪ್ಪನು, ನಿನಗೆ ಬೇರೆ ಪೊಪ್ಪನನ್ನು ನಾನು ಹುಡುಕಿ ಕೊಡ್ತೇನೆ ಬಾ ಜೊತೆಗೆ. ಭಾಸ್ಕರ ನಿಗ್ಲೆಗಿತ್ತ ಪೊಪ್ಪ ಬಡುತ್ತಾ ಈ ಎಂಕ ಮುಪ್ಪೊಪ್ಪ ಕೊರು ಬೊಕ್ಕ ಪೊಪ್ಪೊಪ್ಪ ಲೆಪ್ಪು. ಹೀಗೆ ಭಾಸ್ಕರ ಮತ್ತು ಅಂಬುಜ ಇವರ ನಡುವಿನ ಮೋಕೆ ಮುಂದುವರಿಯಿತು. ಭಾಸ್ಕರ ಕ್ಲಾಸ್ ಬಂಕ್ ಮಾಡಲು ಆರಂಭಿಸಿದ. ಇಡೀ ದಿನ VC ಫಾಲ್ಸ್ ನಲ್ಲಿ ಅಂಬುಜಳ ಜೊತೆ ಪುಂಡಿ ಬೇಯಿಸಲು ಆರಂಭಿಸಿದ. 70% ಮಾರ್ಕ್ ತೆಗೆದಿದ್ದ ಭಾಸ್ಕರ 55% ಮಾರ್ಕ್ ತೆಗೆದ. ದಿವಸಕ್ಕೆ ಕಟ್ಟು ಕಮ್ಮಿ 300 ಬೀಡಿ ಕಟ್ಟುತ್ತಿದ್ದ ಅಂಬುಜಳಿಗೆ 100 ಬೀಡಿ ಕಟ್ಟುವುದೇ ಕಷ್ಟವಾಯಿತು. ಕೊನೆಗೆ ಇಬ್ಬರ ರಿಸಲ್ಟ್ ಬಂತು. ಭಾಸ್ಕರ 4 ಸಬ್ಜೆಕ್ಟ್ ನಲ್ಲಿ ಫೇಲ್ ಆದ. ಅಂಬುಜಳಿಗೆ ವರ್ಷದ ಬೋನಸ್ ಕಡಿಮೆ ಸಿಕ್ಕಿತು. ಪರೀಕ್ಷೆ ಮುಗಿದ ಮೇಲೆ ರಜೆಯಲ್ಲಿ ಊರಿಗೆ ಹೋದ. ಮತ್ತೆ ಸೆಕೆಂಡ್ ಇಯರ್ಗೆ ಬಂದ. ಆದರೆ ಈಗ ಸಂಜೆ ಹೊತ್ತು ಅಂಬುಜ ಸಿಗಲಿಲ್ಲ. ದಿನಾಲು ಕಾಯತೊಡಗಿದ. ವಾರ ಕಳೆಯಿತು, ತಿಂಗಳು ಆಯಿತು, 9 ತಿಂಗಳು ಕಳೆದೇ ಹೋಯಿತು. ಅಂಬುಜಳ ನೆನಪಲ್ಲೇ ಇದ್ದ.
ಭಾಸ್ಕರನಿಗೆ ಒಂದು ದಿನ ಬಸ್ ಇಳಿದು ಬರುತ್ತಿದ್ದ ಅಂಬುಜ ಕಂಡಳು. ಆದರೆ ಅಂಬುಜ ಹಿಂದಿನಂತೆ ಇರಲಿಲ್ಲ. ಭಾಸ್ಕರನಿಗೆ ಶಾಕ್ ಆಯ್ತು. ಕಾರಣ ಅಂಬುಜ ಗರ್ಭಿಣಿಯಾಗಿದ್ದಳು. ಅಂಬುಜ ದಾದ ಒಂದು ಭಾಸ್ಕರ ಸಾರಿ ಈ ಊರಿಗೆ ಪೋನಾಗ ಎನ್ನ ನಮ್ಮೇರಿ ಎನ್ನ ಮಾಮೂನ ಮಗಕ್ಕೆ ಪಚ್ಚಗು ಮದಿ ಮಲ್ತ್ ಕೊಡ್ತೇರಿ ಎಂಕಿತ್ತೆ ಆಜಿ ತಿಂಗೋಲ್ ಎನ್ನ ನನ್ನ ಮದತ್ ಬಿಡು ಯಾನನ್ನಿಕ್ ತಿಕ್ಕುಜಿ ಗುಡ್ ಬೈ ಅಂಬುಜ ಏನನ್ನು ಬುರ್ದು ಪೋಯಿನ ಅಂಬುಜ ದಾಯ ನನ್ನ ಅಂಬುಜ ಕೈಬಿಟ್ಟ ವಿಷಯ ತಿಳಿದು ಭಾಸ್ಕರ ಹುಚ್ಚನಾದ. ಸ್ನೇಹಿತರೆ, 5:30 ಹಸೆಗುಡಿಯೋ ಹೋದರೆ ಬಸ್ ಸ್ಟ್ಯಾಂಡ್ ನಲ್ಲಿ ಈ ಭಾಸ್ಕರ ಕಾಣಸಿಗುತ್ತಾನೆ. ಇದು ಭಾಸ್ಕರನ ಪ್ರೀತಿಯ ಕತೆ. ನಿಮ್ಮಲ್ಲಿ ನನ್ನ ಕೋರಿಕೆ ಇಷ್ಟೇ, ನೆನಪಿಡಿ ಸ್ನೇಹಿತರೆ, ನೀವು ಪ್ರೀತಿ ಮಾಡುವಾಗ ಮೋಕೆಯಲ್ಲಿ ಸ್ವಲ್ಪ ಜೋಕೆ. ಈ ಪೊರ್ಲದ ಪಾತೆರಕ್ಕೆ ನಾನು ನಿಕ್ಲು ಮಾತು ತಿಳ್ತೋದಿಪ್ಪನ ಈ ಪೊರ್ಲದ ಮೋನೆಲಿಗೆ ಉಡಲ್ ದಿಂಜಿ ಸೋಲ್ ಮೇಲ್ ಸಂದವೆ. ಥ್ಯಾಂಕ್ ಯು. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.